ಮಾತ್ರೆಗಳ ಸೊಲ್ಮೆಲು ಏನಿನ ಮಾತೆರಿಯೊಳಗ ಲೆಮನ್ ಫಿಶ್ ಎಂಚ ಮಲ್ಪನೋ ಪಾಂಡದು ಒಂದಕ್ಕೆ ಬಡಿತಿನ ಚಿತ್ನ ಸಾಮಾನು ಕೆಂಪು ತೂನದಲ್ಲಿ ಕಂದ ವೈಟ್ ತೂನ ಬರ್ಪುಣ ಈಗ ಲಿಂಬೆ ಬಲಿಕೊಂಡು ದೀಲೆ ಐನು ತುಂಡು ಬೆಳ್ಳುಳ್ಳಿ 4 ಲಿಂಬೆದ ಪುಳಿನಿ ನಮ್ಮನೆ 3 ಒನ್ಲೆ 5 ಬೊಕ್ಕ ಕಾಯಿ ಮುಂಚಿ ಮಂಜಲ್ ಕಾಯಿ ಮುಂಚಿ ಬೊಕ್ಕ ಕೊತ್ತಂಬರಿ ತಪ್ಪು ಬೊಕ್ಕ ಶುಂಠಿ ಒಂದಕ್ಕೆ ಬಡಿತಿನ ಸಾಮಾನು ರುಚಿಗೆ ಬಡಿತನ ಆತ ಉಪ್ಪು ಮಂಜಲ್ದ ಪುಡಿ ಬೊಕ್ಕ ವೈಟ್ ಪೇಪರ್ ಬೆಚ್ಚ ಐನಂಚಿನ ಎಣ್ಣೆಗೆ ಬೆಳ್ಳುಳ್ಳಿ ಪಾಡ್ಲೆ 5 ಬೊಕ್ಕ ಅದ್ರಕ್ನ ಜಿಂಜರ್ನ ಒಂದಕ್ಕೆ ಪಾಡ್ಲೆ ಫ್ರೈ ಮಲ್ಪಲೆ ಗೋಲ್ಡನ್ ಕಲರ್ ಮುಟ್ಟ ಬರೋಡು ಮೀಡಿಯಂ ಗೋಲ್ಡನ್ ಕಲರ್ ಬರ್ಪನೇಟ ಒಂದಿನ ಫ್ರೈ ಮಲ್ಪಲೆ ಅಂಚಿನ ಫ್ರೈ అయినంಚಿನ ಒಂದಕ್ಕೆ ತುಂಡು ಮಲ್ತನಂಚಿನ ಲಿಂಬೆ ಪುಳಿನ ಪಾಡ್ಲೆ ಪಾಡ್ದು ಒಂದಿನ 1 ನಿಮಿಷದ ಆತ ಒಂದಿನ ಫ್ರೈ ಮಲ್ತೊನ್ಲೆ ಐದು ಬೊಕ್ಕ 1 ಗ್ಲಾಸ್ ಬೆಚ್ಚ ನೀರನ್ನು ಒಂದಕ್ಕೆ ಮೈಪಲೆ ಅಂಚನೆ ನಮ್ಮ ತಯಾರು ಮಲ್ತದಿತ್ತು ನಂಚಿನ ಮಂಜಲ್ದ ಪುಡಿ ರುಚಿಗೆ ಬಡಿತನಾತ ಉಪ್ಪು ಬೊಕ್ಕ ವೈಟ್ ಪೇಪರ್ನ ಉದ್ದಕ್ಕೆ ಪಾಡ್ಲೆ ಅಂಚನೆ ಒಂಜಿ ಕೈಲಿದ್ದು ತಂದು ಒಂದಿನ ಮಿಕ್ಸ್ ಮಲ್ತದ್ದು 2 ನಿಮಿಷ ಒಂದು ಕೊದ್ದಿಯರ ಬಿಡ್ಲೆ ಕೊದ್ದಿನಂಚಿನ ರೆಸಕ್ಕು ಮೀನು ಕಟ್ಟು ಮಲ್ತನ್ನ ದೆಕ್ಕದು ಈ ನಮನೆ ದೀಲೆ ರೆಸೊಟ್ಟು ಮೀನು ಮುರುಕಿ ಜಿಂಡಲ ಮಲ್ಲೆತ್ತು ಒಂದು ಕಾಲಿ ಸಿಕೆಟ್ ಬೇಯ್ಕೊಂಡು ಒಂಜಿ 10-15 ನಿಮಿಷದಲ್ಲಿ ಈ ಮೀನು ಮೇಯ್ಕೊಂಡು ಐದು ಬೊಕ್ಕ ನಮ್ಮ ಕಟ್ಟು ಮಲ್ತ ನಂಚಿನ ಕೊತ್ತಂಬರಿನ ಒಂದೆತ ಮಿತ್ತಡಿ ನಮನೆ ಬೆರ್ಕಲೆ ಅಂಚನೆ ನಮ್ಮ ಕಟ್ಟು ಮಲ್ತದಿತ್ತ ನಂಚಿನ ಕಾಯಿ ಮುಂಚಿನ ಒಂದೆತ ಮಿತ್ತ ಪಾಡ್ಲೆ ಅಂಚನೆ ಕೊತ್ತಂಬರಿ ಪೂರ ಒಂದಿನ ಕವರ್ ಮಲ್ತೊನ್ಲಿ ಐದು ಬೊಕ್ಕ ಸ್ಲೋ ಗ್ಯಾಸ್ ಮಲ್ತದ ಒಂದಕ್ಕೆ ಬಾಯಿ ಮುಚ್ಚಲ್ದಿದ್ದು ಒಂಜಿ 15 ನಿಮಿಷದ ಆತು ಒಂದಿನ ಬೇಯರ್ ಬಿಡ್ಲೆ 15 ನಿಮಿಷದ ಬೊಕ್ಕ ಮೀನು ಬೇಯ್ತಂಡು ಲೆಮನ್ ಫಿಶ್ ರೆಡಿ ಆತಂಡು ಒಂದಿನ ಒಂಜಿ ಪ್ಲೇಟ್ ತಂದು ಐಕೆ ತೆಕ್ಕರೆ ನಿಕ್ಲಿಗೆ ಎಂಚ ಆಪುಂಡು ಅಂಚ ತೆಕ್ಕರೆ ಟೊಮೆಟೊ ಏನು ಮಾತದ ಇದು ಈ ನಮನೆ ಮಲ್ತದ್ದು ಐಟ್ ರೆಡ್ ತುಂಡು ಮೀನು ದಿಲೆ ಬೊಕ್ಕ ಐತ ಮಿತ್ತು ಒಂಚೂರು ಕೊತ್ತಂಬರಿ ಪಾಡ್ದು ಒಂಜಿ 4 ತುಂಡು ಲಿಂಬುನು ಪಾಡ್ಲೆ ಐತ ಮಿತ್ತಡೆ ಒಂದಿನ ನಮ್ಮ ಊರು ಬಿಡ್ದು ಪರ ಊರು ಬತ್ತಂದ ನಮಕ್ ಖಾರ ಕೊಡಕೆಯಿಂದ ಮೀಂದ ಕಜಿಪು ತಿಕ್ಕುಜಿ ಈ ನಮನೆದ ಲೆಮನ್ ಫಿಶ್ ತಿಕ್ಕೊಂಡು ನಿಕ್ಲಿಗೆ ಇಷ್ಟ ಆಂಡ ಲೈಕ್ ಕೊರ್ಲೆ ಅಂಚಿನ ಇದಾದಂಡಲ್ಲ ತಪ್ಪಿತ್ತಂದಾಂಡ ಕಮೆಂಟ್ ಮುಖಾಂತರ ತಿರುಪಲೆ ನಾನು ಆತ ವಿಡಿಯೋಗಾದತ್ತು ಒಂದಿಪ್ಪಲೆ ತೂಯಿನಂಚು ನಾನು ನಿಕ್ಲಿಗೆ ಮಾತಿರಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು